ಹಾಯ್ ಫ್ರೆಂಡ್ಸ್ ಮಾತಿರಿಕ್ಲ ನಿಕಲ್ನ ಅನುಪಮ ಮಲ್ಪನ ಆರ್ತಿ ಬೆತ್ತಿದ ಸೊಲ್ಮೇಲು ಇನಿ ಅನೊಂಜಿ ಬೋಟ್ ತುಪ್ಪ ಒಂದುಲ್ಲೆ ಅವೆಂತುದು ನಿಕ್ಲೆ ಪೂರ ಮಸ್ತ್ ಖುಷಿ ಆದುಪ್ಪು ಎಂಕ್ಲ ಖುಷಿ ಆದಿತ್ತಂಡ ಒಂಜಿ ಇಡೀ ದಿನ ಏನಾಯ್ತು ಉಲೈಡಿತ್ತೆ ಏತ್ ಖುಷಿ ಆದುಪ್ಪು ನಿಕುಲು ಏನೊನ್ಲೆ ಸಬ್ಸ್ಕ್ರೈಬ್ ಮಲ್ತದೆ ಈ ಬ್ಲೋಗುನ್ ತೂಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಕೊರ್ರೆ ಮರಪುಚ್ಚಿ ಕಮೆಂಟ್ಲ ಪಾಡ್ಲೆ ಯಾನ್ ಈ ಬ್ಲೋಗುಡು ನಿಕ್ಲೆಗ್ ಫುಲ್ ಇನ್ಫಾರ್ಮೇಷನ್ ಕೊರ್ಪೆ ಪಂಡ ಹೌಸ್ ಬೋಟಿಂಗ್ ಎಂಚ ಒಂದು ಓಲು ಪೂರೆಲ್ಲ ಯಾನ್ ಪನ್ಪೆ ನಿಕ್ಲೆಗ್ ಪೂರ ಒಂದೇನು ತೂದೆ ಇಷ್ಟ ಆದುಪ್ಪು ಒರ ಪುರ್ಸೊತ್ ಮತ್ತು ತೂಲೆ ಪೋಲೆ ಎಂಕುಲಿತ್ತೆ ಕುಡ್ಲದ ರೈಲ್ವೆ ಸ್ಟೇಷನ್ ಡುಲ್ಲ ಪಂಡ ಎಂಕ್ಲು ಕುಡ್ಲಾಡ್ದು ಪಿದಾಡ್ತೀನಿ ನಿಕುಲ್ಲ ಕುಡ್ಲಾಡ್ದು ಪಿದಾಡೋಲಿ ಏತ್ಲ ಟ್ರೈನ್ ಉಂಡು ಎಂಕುಲಿತ್ತೆ ಏಳಿರುವದ ಎರ್ನಾಡ್ ಟ್ರೈನ್ ಉಲ್ಲ ಎರ್ನಾಡ್ ಟ್ರೈನ್ ಏಳಿರುವಾಗ ಪಂಡ ಅವಳು ಒಂಜಿ ಎನ್ಮಾರೇಕ ಮುಟ್ಟುಂಡು ಪಂಡ ಒರ್ಮರೇಕ ಬೋಟು ಸ್ಟಾರ್ಟ್ ಆಪುಣತೆ ಅಂಚಾದ ಅಲ್ತುರ್ತು ಪಿದಾಡ್ದು ಇತ್ತೆ ನೀಲೇಶ್ವರ ರೈಲ್ವೆ ಸ್ಟೇಷನ್ಗೆ ಮುಟ್ಟಿಯ ಅವಳು ಜಪ್ಪೋಡು ನೀಲೇಶ್ವರ ರೈಲ್ವೆ ಸ್ಟೇಷನ್ಗೆ ಟಿಕೆಟ್ ಮಲ್ತೀನಿ ಅವಳು ಜತ್ತದು ಅಲ್ತುರ್ದು ಒಂಜಿ 3-4 ಕಿಲೋಮೀಟ್ರ್ ಉಂಡು ಒಂದು ತುಲೆ ನೀಲಕಂಠೇಶ್ವರ ದೇವಸ್ಥಾನ ಅವೆನ್ ಪೂರ ಕರೀದು ಪೋಡು ಒಂದು ಪೋನಾಗ ನಿಕ್ಲೆಗ್ ತಿಕ್ಕೊಂಡು ಇತ್ತೆ ಎಂಕ್ಲು ಪೋಂದೆ ಉಲ್ಲ ಎಂಕ್ಲಿಗೆ ಪಂಡ ಒಂಜಿ ಕಾರ್ ಇತ್ತಂಡು ಫ್ರೆಂಡ್ನ ಅಂಚ ಆಯ್ತು ಪೋ ಅಂತ ನೀಲೇಶ್ವರ ಸ್ಟೇಷನ್ಡು ಒಂಜಿ 3-4 ಕಿಲೋಮೀಟ್ರ್ ಉಂಡು ಎಂಚಲ ನಿಕ್ಲು ಪೋಲಿ ಯಾನಿತ್ತೆ ತುಪವನ ಹೌಸ್ ಬೋಟಿಂಗ್ ನೀಲೇಶ್ವರಡು ಉಪ್ಪುನು ಅವಳು ಎಂಕಲ್ನ ಬೋಟು ಒರಂಬಾರೇಡ್ದು ಬಯ್ಯ 4 ಕಾಲೆ ಮುಟ ನೀರುಡೇ ಇತ್ತೀನಿ ಪೂರ ಇಡೀ ದಿನ ನೀರುಡೇ ಸುತ್ತೊಂತೀನಿ ಭಾರಿ ಖುಷಿ ಆಪುಂಡು ಮೈಂಡ್ ಫ್ರೀ ಆಪುಂಡು ದಾದನ ಪೂರ ಚಿಂತೆ ಪೂರ ಬುಡ್ದು ಕುಲ್ಲೆ ಕಾತಿತ್ತಂಡು ಅಂಚಾದ ಹೌಸ್ ಬೋಟುಡು ಕಾಂಡೆ ಬ್ರೇಕ್ಫಾಸ್ಟ್ಗೆ ಒಂಜಿ ಬನಾನಾ ಪೋಡಿಲ ಟೀಲ ಇತ್ತಂಡು ಅಂಚೆನೆ ಮಧ್ಯಾಹ್ನ ವನಸ್ಲ ಎಡ್ಡೆತ್ತಂಡು ಬೈಯಲ ಟೀಲ ಬಿಸ್ಕೆಟ್ಲ ಇತ್ತಂಡು ಅವೆನ್ ಪೂರ ಅಕುಲೆ ಕೊರ್ಪೇರು ಐಕ್ದಾಲ ಎಕ್ಸ್ಟ್ರಾ ಚಾರ್ಜ್ ಮಲ್ಪುಜೇರು ಇತ್ತೆ ಎಂಕುಲು ಮೂಲುಂತಾದು ಒಂಜಿ ಸೆಲ್ಫಿ ಪೂರ ದೆತೊಂಡ ಪಂಡ ಕೇರಳನು ದೇವೆರ್ನ ನಾಡೊಂದು ಪನ್ಪೇರು ಅಂಚಾದು ಬಾರಿ ಪೊರ್ಲು ತುಯರ್ಲ ಇತ್ತೆ ಎಂಕುಲು ಪಿದಾಡ್ದು ಪೋಂದುಲ್ಲ ಮುಟ್ರ್ಯಾಂಡ್ ಇತ್ತೆ ಹೌಸ್ ಬೋಟ್ ಇತ್ತೀನಿ ನೀಲೇಶ್ವರಡು ತುಲೆ ಬತ್ತುಂಡು ಎಂಕಲ್ನ ಆ ಹೌಸ್ ಬೋಟ್ದ ಪ್ಲೇಸ್ ಎಂಕ್ಲು ಒಂತೆ ಜನ ಇತ್ತ ಅಂಚಾದ ಎಂಕ್ಲೆ ಬೋರ್ ಆಯ್ಜಿ ಒಂಜಿ 2 ಜನ ಫ್ಯಾಮಿಲಿ ರಡ್ಡು ಮೂಜಿ ಫ್ಯಾಮಿಲಿ ಒಟ್ಟಿಗೆ ಪೋಂಡ ಎಡ್ಡೆ 2 ಜನ ಪೋಂಡ ಒಂಚೂರು ಬೋರ್ ಆವು ತುಲೆ ಒಂದುವೆ ಬೋಟ್ ಎಂಕಲ್ನ ಇಂಚ ಪೂರ ಪೋಂಡ ಮೈಂಡ್ ಒಂಚೂರು ಫ್ರೆಶ್ ಆಪುಂಡು ಬೊಕದ ಆಲ ಚಿಂತೆ ಉಪ್ಪುಜಿ ನೆತ್ತೊಲ ಪೋಂಡ ಎಂಕ್ ನಿಕ್ಲೆ ಪೂರ ಗೊತ್ತಿಜ್ಜಿ ನಿಕ್ಲೆಲ್ಲ ಕಮೆಂಟ್ ಪಾಡ್ಲೆ ಎಂಚ ಆಪುಣೊಂದು ತುಲೆ ಬೋಟು ಉಂತುದುಂಡವಲು ಇತ್ತೆ ಮಾತೆರ್ಲ ಬರಡಂದು ಎಂಕಲ್ ಕಾತೊಂತ ಅಪಾಗ ಅಂಚಿದ ಮೇಟ್ ಮೀನು ಪತ್ತೊಂತೇರು ಅವೆಂತೋದು ಯಾನ್ ಅಡೆ ಪಾಲ್ತೆ ಒಂಚೂರು ವೀಡಿಯೋ ಮಲ್ಪಕಾಂದು ತುಲೆ ಏತ್ ಮೀನು ಪೂರ ಪತ್ತು ದೀತೇರು ಎಂಕ್ ಅದೇ ಮೂಲ ಬಲೆ ಪಾಡೊಂದುಲ್ಲೇರು ಇಜ್ಜಿ ಹಾಕುಲ್ ಬಲೆ ಪಾಡೊಂತೇರು ಯಾನ್ ಅಪಾಗ ವೀಡಿಯೋ ಮಲ್ತೀನಿ ಆಂಡ ದೆತ್ತಿನಿ ಎಂಕ್ಲೆಗ್ ಅದೇ ಏತ್ ಮೀನು ಬತ್ತನಂದು ಪಂಡ ಎಂಕ್ಲೆಗ್ ಬೋಟ್ದೊಲೆ ಪೋಡತೆ ಹೊರಮರೇಕ ಅಂಚಾದ ಎಂಕಲ್ನ ನಸೀಬ್ಗೆ ಒಂಜಿಲ ಮೀನು ಬೈದಿನಿ ಇಜ್ಜಿ ಬೊಕ ಮೀನು ಇಜ್ಜಿಂದು ಪಂಡೇರು ಎಂಕ್ಲ ಅಂಚ ಪಿರ ಬತ್ತ ಇತ್ತೆ ಎಂಕ್ಲು ಬೋಟುದ ಉಲೈ ಪೋಂದುಲ್ಲ ಎಂಕುಲಿತ್ತೆ ಬೋಟುದ ಉಲೈ ಕುಲ್ದ ಮಲ್ಬಾರ್ ಪ್ಯಾಲೇಸ್ ಹೌಸ್ ಬೋಟ್ ಉಂದು ಪುದರ್ ಎಂಕಲ್ನ ಬೋಟ್ದ ಅವ್ಲು ಬತ್ತಿನಾರು ಏರೋ ಡ್ರೈವಿಂಗ್ ಮಲ್ತೊಂದುಲ್ಲೆ ಇರ್ತೊಲಿ ಸೀಟ್ ಪೂರ ಇತ್ತುಂಡು ಕುಲ್ರೆ ಇಲ್ಲಡೆ ಎಂಚೋಂಡು ಅಂಚೆನೆ ಇತ್ತುಂಡು ಬೆಡ್ರೂಮ್ಲ ಇತ್ತುಂಡು ಕಿಚನ್ಲ ಇತ್ತುಂಡು ಎಂಕ್ಲು ಮಾತ ಮಸ್ತ್ ಜನ ಇತ್ತ ಅಂಚಾದ ಎಂಕ್ಲೆ ಬೋರ್ ಆಯ್ಜಿ ಪೂರೆರ್ಲ ಉಲೈ ಬತ್ತಿ ಬೊಕ್ಕ ಇತ್ತೆ ಬೋಟು ಮೂವಂದೆ ಉಂಡು ಎಂಕ್ ನೀರು ಪಂಡ ದುಂಬೆ ಪೋಡಿಗೆ ಆಂಡ ಮೂಲು ಪೋಡಿಗೆನೆ ಆತಿಜಿ ಭಾರಿ ಖುಷಿಟಿತ್ತೆ ಬೋಟು ದುಲೈ ಪದ್ಯ ಪೂರ ಪನೊಲಿ ಅಂಚನೆ ಡ್ಯಾನ್ಸ್ಲ ಮಲ್ಪೊಲಿ ಬೊಕ ಫಂಕ್ಷನ್ ಪೂರ ಐತ ಉಲೈ ಆವಂತುಂಡು ಎಂಕಲ್ನ ಬೋಟ್ ಮಾತ್ರ ಇತ್ತು ಮಸ್ತ್ ಬೋಟ್ ಬರೊಂತುಂಡು ಅವಳು ಐಟ್ ಪೂರ ಬರ್ಡೇ ಪಾರ್ಟಿ ಪೂರ ಆವಂತುಂಡು ವರ್ತ್ ಇಂಕ್ ತುಯ್ಲೆಕ ವರ್ತೆ ಅವು ಬೊಕ ಒಂಜಿ ಖುಷಿ ತುಲೆ ಬೋಟುಡು ಬರ್ಡೇ ಪಾರ್ಟಿ ಪೂರ ಮಲ್ತೀನಿ ಅಂಚಾದ್ ಮಸ್ತ್ ಬೋಟ್ ಇತ್ತಂಡ ಒಂಜಿ ರಡ್ಡತ್ ಆತು ದೊಂಬುಲ ಇತ್ತಿಜ್ಜಿ ಅಂಚಾದ್ ಎಡ್ಡೆ ಅದು ಕುಲ್ಲೊಲಿ ಇತ್ತಂಡ ಅವಲೆ ಬೋಟ್ದ ಡ್ರೈವರ್ಲ ಎಡ್ಡೆತ್ತೇರು ಆರ್ಲ ಎಂಜಾಯ್ ಮಲ್ತೊಂತೆರು ಎಂಕ್ಲನೊಟ್ಟಿಗೆ ತುಲೆ ಮೂವಂದೇ ಉಂಡಿತ್ತೆ ನೀರನ್ನ ತೂಲಿ ನಿಕುಲು
ಇಡೀ ಸುದೇನ್ಲ ಸುತ್ತೋಂತೆರ್ ಅವೇನು ಪೂರ ನಿಕುಲು ತೂಲೆ ಕಾಂಡೆತ್ತುಲ್ಲೆ ರಡ್ಡ್ ಬನಾನಾ ಪೊಡಿ ಬೊಕೊಂಜಿ ಲೋಟ ಟೀ ಕೊರ್ತೆರ್ ಅವೇನು ಪೂರ ಪರ್ದ್ ಎಂಕಲ್ನ ತೂವೊಂದೆ ಇತ್ತ ಪೂರ. കഴിയുമ്പോൾ പഠിക്കും. പക്ഷെ നമ്മൾ ഇപ്രാവശ്യം ആൾക്കാർ കൂടുതലുള്ളത് കൊണ്ട് എല്ലാവരും ഒന്ന് കാണണം എന്നുള്ളതുകൊണ്ട്
ಪಾತೆರ್ದು ಮಧ್ಯಾಹ್ನ ಅಂಡ್ ಇತ್ತೆ ಬಂಜಿಡ್ ಬಡ ಒಂದುಂಡು ಅಂಚ ಎಂಕುಲು ಅಟಿಲ್ದ ಕೋಣೆ ನಾಡೊಂದು ಪೋಯ ತೂಲೆ ಉಂದು ಅಟಿಲ್ದ ಕೋಣೆ ಅಕಲ್ನ ಅಕುಲೆ ಅಟಿಲ್ ಮಲ್ತೊಂತೇರು. ನಾನ್ ವೆಜ್ ಬೋಡ ಏನಕ್ಲೆಗ್ ನಾನ್ ವೆಜ್, ವೆಜ್ ಬೋಡ ಏನಕ್ಲೆಗ್ ವೆಜ್. ದುಂಬೆ ಪಂಡ ಅಂಡ್ ಈತ್ ಜನಕ್ಕಂದು ಅಕಲು ರೆಡಿ ಮಲ್ಪೇರು. ಅವಳು ಎಂಕಲು ಬತ್ತಿ ಬೊಕ್ಕನೆ ಶುರು ಮಲ್ತೀನಿ ಅಕಲು ಅಟಿಲ್ ಮಲ್ಪೇರೆ. ಅಂಜನೆ ಎಂಕಲು ಪೂರ ತೂವಂದೆ ಬರೋಂಥ ಸೈಡ್ ಹ್ಯಾಂಡ್ ವಾಶ್ ಮಲ್ಪೆರೆ ಪೂರ ಇತ್ತಂಡು ಅವಳೇ ಒಂಜಿ ಬೆಡ್ರೂಮ್ಲ ಉಂಡು. ಬೆಡ್ರೂಮ್ಲ ಎಡ್ಡೆ ಇತ್ತಂಡು AC ವಿತ್ AC. ರೆಸ್ಟ್ ಮಲ್ಪುನಕ್ಲು ರೆಸ್ಟ್ ಮಲ್ಪೊಲಿತ್ತನು ಮೂಲು. ಇತ್ತೆ ವನಸ್ ರೆಡಿ ಆದಿತ್ತಂಡು ಅಂಚ ಎಂಕಲು ಪೂರ ಕುಲ್ದಿತ್ತ ತೂಲೆ ಶೋ ಕುಡ್ಕುಲ್ದ ಎಂಕಲು ಅವಳ ಬಾರೆದಿರೆಟ್ ವನಸ ನಿಕೊಲ್ಲ ತೂಲೆ ದಾದ ಪೂರ ಪಾಡ್ಬೇರಂದ. ಸಾಂಬಾರ್ ಪೂರ ಮಸ್ತ್ ಇತ್ತಂಡು ಎಡ್ಡೆ ವನಸ್. ಅಂಜಲ್ ಫ್ರೈಲ ಇತ್ತಂಡು ಬೊಕ ವೆಜ್ ದಕ್ಲೆಗ್ ಗೋಬಿ ಮಂಚೂರಿಯಲ ಇತ್ತಂಡು. ವನಸ್ ಪೂರ ಆಯ್ ಬೊಕ ಎಂಕುಲು ಮಿತ್ತು ಪೋಯ ಬೇರೆ ನಾ ಫ್ರೆಂಡ್ ಆತೀನಿ ಅವಳೇ ಪಂಡ ಅಕುಲು ಪೂರ ಮಲಯಾಳಿ ಪಾತೆರುನು ಎಂಕುಲು 2 ಜನ ಕನ್ನಡ ಪಾತೆರುನು ಅಂಚಾದ್ ಎನ್ನ ಫ್ರೆಂಡ್ ಆಯರು. ಮೂಲು ಚೇರ್ದಿದ್ದು ಪೂರ ಕುಲ್ರೆ ಪೂರ ಇತ್ತಂಡು ಬೊಕ ತೂವೊಲಿ ಎಡ್ಡೆ ಗಾಳಿ ಪೂರ ಬರೋಂತುಂಡು. ಆರಾಮಡ್ ಪಾತೆರ ಪೂರ ಆಪುಂಡು ಮೂಲು ಚೇರ್ ಪೂರ ದಿದ್ದಿತ್ತೆರ್ ಎನ್ನ ಪೂರ ಫೋಟೋ ಶೂಟ್ ಆವೊಂತುಂಡು. ಮಿತ್ತುಡೆ ಕುಡೊಂಜಿ ಬೆಡ್ರೂಮ್ ತಿರ್ತುಡೊಂಜಿ ಮಿತ್ತುಡೊಂಜಿ ಉಂದು ಮಿತ್ತುದ ಉಂದುಲ ಶೋಕ್ ಇತ್ತಂಡು ಅವಲೇ ಬಾತ್ರೂಮ್ ಅಟ್ಯಾಚ್ ಆವು. ಪೂರೆನ್ಲ ಎಂಕುಲು ತೂವೊಂದೇ ಪೋಂತ. ಅಂಚೆನೆ ಬನ್ನಗ ಅವಳೊಂಜಿ ಸೈಡ್ ಒಂಜಿ ರೆಸಾರ್ಟ್ ಇತ್ತಂಡು ಅವು ಮಸ್ತ್ ಪೊರ್ಲಿತ್ತಂಡು. ಎಂಗಲ್ನ ಬೋಟ್ದ ಡ್ರೈವರ್ ಪಂಡೇರು ಅವಳು ರೆಸಾರ್ಟ್ ಅವು ಒಂದು ಅಂಚ ನಿಕ್ಲೆಗ್ ತೂಪ ಒಂದುಲ್ಲೆ ಏತು ಉದ್ದ ಇತ್ತಂಡು ತೂಲೆ ಅವಲೇ ಸ್ವಿಮ್ಮಿಂಗ್ ಪೂರ ಉಂಡ್ಗೆ ಅಕ್ಲೆ ನನ್ನೆ ಬೋಟ್ಲ ಉಂಡ್ಗೆ. ಉಂದೆನ್ ಪೂರ ತೂದು ನಿಕಲು ಲೈಕ್ ಮಲ್ಪೊಡು ಕಮೆಂಟ್ ಪಾಡ್ಲೆ ಅಂಚೆನೆ ಪೂರೆರೆಗ್ಲ ನಿಕಲ್ನ ಫ್ರೆಂಡ್ಸ್ಗೆ ರಿಲೇಟಿವ್ಸ್ಗೆ ಪೂರ ಒಂದೇನು ಶೇರ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪೂರೆನ್ಲ ತೂದಿತ್ತೆ ಎಂಕುಲು ಪಿರ ಬರೊಂದುಲ್ಲ ಯಾನಂತೂ ಎಡ್ಡೆ ಎಂಜಾಯ್ ಮಲ್ತೆ. ಪಂಡ ಎಂಕ್ಲೆಗ್ ನಾಲಿರುವೆಗ್ ಎರ್ನಾಡ್ ಎಕ್ಸ್ಪ್ರೆಸ್ ಇತ್ತನ ಅಂಚಾದ್ ಐಟು ವಾಪಸ್ ಬರ್ಕಂದ್ ಕಾಂಡೆ ಪೋತಿನನೆ ಟ್ರೈನ್ ಅಂಚಾದ್ ಡ್ರೈವರ್ಡ ಪಂಡ ಎಂಕುಲು ಒಂಚೂರು ಫಾಸ್ಟ್ ಪೋಯಾರೆ ಅಂಚ ಇತ್ತೆ ಎಂಕುಲು ಪಿರ ಪೋಂದುಲ್ಲ. ಈ ವ್ಲೋಗು ನ್ಯಾನ್ ಇಡೇನೆ ಮುಗಿಪಾವೆ ಕೊಡೊಂಜಿ ಪೊಸತೊಂಜಿ ವ್ಲೋಗ್ಡು ನಿಕ್ಲೆನ್ ತಿಕ್ಕುವೆ ಪುರ್ಸೊತ್ ಮಲ್ತೊಯ್ನೆಕ್ ಮಸ್ತ್ ಥ್ಯಾಂಕ್ಸ್. ವಾಪಸ್ ಬರೋದು ಟ್ರೈನ್ಗೆ ಸಾಕಾತನೇನಿ ಮತ್ತೆ ಇಲ್ಲಡ್ ಕೊಡು